ಹಾಯ್ ಯಾನಿನಿ ರಾಗಿ ಜ್ಯೂಸುನು ಒಂಜಿ ಹೆಲ್ದಿ ಆದ್ ಎಂಚ ಮಲ್ಪುನು ಪಂದ್ ನಿಗಲ್ನುಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಂಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಲೈಕ್ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಬೊಕ ಶೇರ್ಲ ಮಲ್ಪಲೆ. ಮಸ್ತ್ ಜಿಯೋಗಿತ್ತೆ ಸೆಕೆಗ್ ಮಸ್ತ್ ಸಾಕ ಒಂದಿಪ್ಪುಂಡು. ಆ ಟೈಮ್‌ಡ್ ಇಂಚ ನಿಕುಲು ಜ್ಯೂಸ್ ಟ್ರೈ ಮಲ್ತುಲೆ ನಿಕುಲ ವೀಕ್ನೆಸ್ ಪೂರ ಕಮ್ಮಿ ಆಪುಂಡು. ಯಾನ್ ಖಾಲಿ ರಾಗಿ ತೆಗ್ದ್ ಬೇತೆಲ ಇಂಗ್ರೀಡಿಯೆಂಟ್ ಪಾಡ್ದೆ ಏನ ಪೂರ ಪಾಡ್ದೆ ಪಂದಿತ್ತೆ ಶೇರ್ ಮಲ್ಪೆ. ಒಂಜಿ ತೋಪುಗೆ ಒಂಜಿ ಕಪ್ಪುದಾತ್ ರಾಗಿ ಪಾಡೊಂದುಲ್ಲೆ ಫಸ್ಟ್‌ಡ್. ಉಂದು ರಾಗಿಗಿತ್ತೇನ್ ಸರಿಯಾದ್ ನೀರ್ ಪಾಡ್ದ್ ಲಾಯ್ಕುಡು ಲುಂಬುದ್ ದಿಪ್ಪೆ. ಸರಿ ನೆಟ್ ಇಂಚ ಪಿಜೆಂಕದ ನೆತ್ತ ಕಜಾವ್ ಪೂರ ಇತ್ತಂಡ ಮಣ್ಣು ಇತ್ತಂಡ ಪೂರ ಕ್ಲೀನ್ ಮಲ್ತದ್ ಗೆಪ್ಪೊಡು. ಒಂಜಿ ಮುಜಿನಾಲ್ ಸರ್ತಿ ಸರೀಟ್ ನೀರ್ ಪಾಡ್ದ್ ದೆಕ್ಕೊನೊಡುಂದು. ನಿತ್ತ ನೀರ್ದ ಕಲರ್ಲ ಒಂಚೂರು ಚೇಂಜ್ ಆತುಂಡು ಅಂಚಾದ್ ಇಪ್ಪನಗ ಒಂದೆನ್ ಮುಜಿನಾಲ್ ಸರೀಟ್ ನೀರ್ ಪಾಡ್ದ್ ಒಂದೆನ್ ಲುಂಬುದ್ ದೆಪ್ಪುಲೆ. ಯಾನ್ ರಡ್ಡ್ ಮೂಜಿ ಸರ್ತಿ ಸರಿಯಾದ್ ಲುಂಬುದ್ ಕೇದೆ ಯಾನ್ ಖಾಲಿ ರಾಗಿಯೇ ಪಾಡೊಂದಿಜ್ಜಿ ನಿಕ್ ಬೇತೆ ಇಂಗ್ರೀಡಿಯೆಂಟ್ಲ ಆಡ್ ಮಲ್ತೊಂದುಲ್ಲೆ. ನಮಕ್ ಒಂತೆ ಸೆಕೆಗ್ ಜಾಸ್ತಿ ಆದ್ ನೀರ್ದಂಶ ಬೋಡು ಅಂಚನೆ ಒಂತೆ ವೀಕ್ನೆಸ್ಲ ಆಪುಂಡು. ಸೆಕೆ ತಡವರ ಒಂದೆ ವೀಕ್ನೆಸ್ ಆದಿಪ್ಪುಂಡು. ಅದಕ್ಕ ನಮ ಇಂಚ ಒಂಜಿ ಜ್ಯೂಸ್ ರೆಡಿ ಮಲ್ಪೊಡಾಪುಂಡು. ಇತ್ತೆ ಅವು ರಾಗಿನ್ ನೀರ್ ಅರ್ತದ್ ದೀತೆ ಒಂಜಿ ಕಡಾಯಿ ದೀತೆ ಆ ಕಡಾಯಿಗ್ ಪೂರ ನೀರ್ದ ಪಸ್ ದೆತ್ತುದು ನೆಕ್ ಪಾಡೊಂದುಲ್ಲೆ ಯಾನ್ ಗ್ಯಾಸ್ ಆನ್ ಮಲ್ದೆ ಇತ್ತೇನೆ. ನೆಟ್ ನೀರ್ದ ಪಸ್ತೆ ಚೂರ್ಲ ಇಪ್ಪರೆ ಬಲ್ಲಿ ಅಂಚಾದ ಅರ್ತದ್ ಸರಿಯಾದ್ ಒಂದು ರಾಗಿನ್ ಪಾಡೊಂಡ್ರೆ. ರಾಗಿ ಸರಿ ಕಾಯನ ಮುಟ್ಟ ಒಂದೆಡ್ ಪೊತ್ಪೊಡು ಗ್ಯಾಸ್ ಒಂತೆ ಫಾಸ್ಟ್ ದೀದ್ ಪೊತ್ಪುಲೆ. ರಾಗಿ ಇತ್ತೆ ಎಕ್ಕಡ್ ಚಂಡಿ ಚಂಡಿ ಇತ್ತೆ ಡ್ರೈ ಆತುನುಂದು ರೆಡಿ ಆತುಂಡು ಪೊತ್ತುದು. ನೆನ್ ಮಿಕ್ಸಿ ಜಾರ್ ಪಾಡ್ದ್ ಗೆತ್ತೊಂದೆನ್ ನೆಕ್ ಒಂತೇನ್ ಒಂಜಿ ಅರ್ಧ ಗಡಿತಾತ್ ತಾರೈ ಪಾಡೊಂದುಲ್ಲೆ. ರಾಗಿ ಬೊಕ ತಾರೈ ಮಾತ್ರ ನೆಕ್ ಪಾಡ್ದಿನಿ ಬೇತೆ ತೀಪೆಗ್ದಲ ಬೆಲ್ಲ ಪೂರ ದಾಲ ಆಡ್ ಮಲ್ದಿಜಿ. ವಿಡಿಯೋ ಲಾಸ್ಟ್ ಮುಟ ತುಲ್ಯದ ಗೊತ್ತಾಪುಂಡು ನಿಕ್ಲೆಗ್. ನೆಕ್ ರಡ್ಡ್ ಏಲಕ್ಕಿ ಪಾಡೊಂಡೆ ಒಂತೆ ನೀರ್ ಪಾಡ್ದ್ ಒಂದೆನ್ ಸಣ್ಣ ಕಡೆವೆವರ ಕಡೆದ್ ಗೆತ್ತೊಂದೆ ಒಂಜಿ ತೋಪುಗು ಒಂತೆ ಅದು ಒಂದಿನ ಅರ್ತದ್ ಗೆತ್ತೊನೊಡು. ಯಾನ್ ಗೆತ್ತೊಂದಿನ ಅರ್ಪೆ ಒಂತೆ ಕಿನ್ನೆ ಉಂಡು ಅಂಚಾದ್ ಒಂಚೂರು ಜಾಸ್ತಿ ಪೊರ್ತು ತಾಗುಂಡು. ಗೊರಾನೆ ಒಂದು ನೀರ್ ಜತ್ತುದ್ ಪೋಪುಜಿ ನೆತ್ತ ಜತ್ತುಲೆ ನೆಟ್ ನಿಕ್ಲೆಗ್ ತೋಜುಂಡು ರಾಗಿ ಸಣ್ಣ ಮಲ್ತುಂಡಲ ಪಕ್ಕ ಆಪುಜಿ ಒಂಜೇ ಸರ್ತಿಡ್ ಒಂದು ಕಡೆಂಡ ನೆತ್ತ ಜ್ಯೂಸ್ ಪೂರ ಪೋಪುಜಿ. ಒಂದೆನ್ ಯಾನ್ ಒಂಜಿ ಸೈಡ್ ಗೆತ್ತಿಪ್ಪೆ ಅಂಚನೆ ಒರಿಜಿನೆನ್ ಪೂರ ನೆತ್ತ ಪೇರ್ ಗೆತ್ತೊಂದೆ. ಇತ್ತೆ ಯಾನ್ ಕುಡೊಂದ್ ಸರ್ತಿ ಪಾಡ್ದ್ ಅಂಚನೆ ಗ್ರೈಂಡ್ ಮಲ್ತುದು ಪೇರ್ ಗೆಪ್ಪುವೆ. ಅಂಚನೆ ರಡ್ಡ್ ಮೂಜಿ ಸರ್ತಿ ಐತ ಪೂರ ಪೇರ್ ಪೋನ ಮುಟ್ಟ ಗ್ರೈಂಡ್ ಮಲ್ತುದು ಒಂದು ಪೇರ್ ಗೆತ್ತು ದೀತಿನ ರೆಡಿ ಆತುಂಡು. ಇತ್ತೆ ಯಾನ್ ಕುಡೊಂಜಿ ಕಿಂಜ ಮಿಕ್ಸಿ ಜಾರ್ ಗೆತ್ತೊಂದೆ ಐಕೆ ಯಾನ್ ಮೆಲನ್ ಸೀಡ್ಸ್ ಪಾಡೊಂದುಲ್ಲೆ. ಬೊಕ ಒಂತೆ ದ್ರಾಕ್ಷಿ ನುಂಗಿಲ್ ದ್ರಾಕ್ಷಿ ಬೊಕ ಒಂಜಿ ಖರ್ಜೂರ ಬೊಕ ಒಂಜಿ 4-5 ಬದಾಮ್ ಪಾಡೊಂದುಲ್ಲೆ ಅನ್ನೆಕ್. ಅಂಚನೆ ತೀಪೆಗ್ ಒಂತೆ ಬೆಲ್ಲ ಖರ್ಜೂರ ದ್ರಾಕ್ಷಿ ಪೂರ ಪಾಡ್ದುಂಡು ಅಂಚಾದ್ ಬೆಲ್ಲ ಮಸ್ತ್ ಪಾಡೊಡ್ಜಿ. ಒಂದೆನೊಂಜಿ ಪೇಸ್ಟ್‌ದ ಲೆಕ್ಕ ಒಂಚೂರು ರಾಗಿದ ಪೇರ್ ಪಾಡ್ದ್ ಪೇಸ್ಟ್‌ದ ಲೆಕ್ಕ ಮಲ್ತಿಗೆತ್ತೊಂದೆ. ಇತ್ತೆ ಒಂದು ಜ್ಯೂಸುಗ್ ಯಾನ್ ಒಂದೆನ್ ಮಿಕ್ಸ್ ಮಲ್ತೊಂದುಲ್ಲೆ. ತುಲೆ ಈಸಿ ಉಂಡು ಆಂಡ ನಮಕ್ ಸೆಕೆಗ್ ಒಂಥರ ಮರ್ಕ ಮರ್ಕ ಆಯ್ಲಕ ಆಪುಂಡು ಬೊಕ ಸಾಕ್ ಆಪುಂಡು. ಅತ್ತಗ ನಿಕುಲು ಇಂಚ ಒಂಜಿ ಜ್ಯೂಸ್ ರೆಡಿ ಮಲ್ಪುಲೆ ನಿಕುಲ ವೀಕ್ನೆಸ್ ಪೂರ ಕಮ್ಮಿ ಆಪುಂಡು. ಬೊಕ ಹೆಲ್ದಿ ಆತಿನ ಒಂದೊಂಜಿ ಜ್ಯೂಸ್ ವರ ಟ್ರೈ ಮಲ್ತುದು ತುಲೆ. ಟ್ರೈ ಮಲ್ತುದು ಬೊಕ ನಿಕುಲೆಗ್ ಎಂಚ ಅನ್ಪಂದ್ ಎಂಕ್ ಕಮೆಂಟ್ ಮಲ್ಪುಲೆ. ಏರ್ ಟ್ರೈ ಮಲ್ತರ್ ಅಕುಲು ಕಮೆಂಟ್ ಮಲ್ಪನ್ಲೆ ನಿಕುಲೆಗ್ ಎಂಚ ಆತುಂಡು ಪಂದ್. ಯಾನ್ ಒಂಜಿ ರಡ್ಡ್ ಮೂಜಿ ಸರಿ ಟ್ರೈ ಮಲ್ತೆ ಅಂಚ ಮಸ್ತ್ ಎಡ್ಡೆ ಆಂಡ್ ಅಂಚಾದ್ ನಿಕಲ್ನುಟ್ಟು ಒಂದೆನ್ ಶೇರ್ ಮಲ್ತೊಂದುಲ್ಲೆ. ರಾಗಿ ಮಾಲ್ಟ್ ರಾಗಿ ಜ್ಯೂಸು ರಾಗಿ ಮಿಲ್ಕ್ ಶೇಕ್ ಏನೆಲ್ಲ ಪನೊಲಿ ಒಂದು ರೆಡಿ ಆತುಂಡು. ನಿಕುಲೊರ ಟ್ರೈ ಮಲ್ಪಲೆ.
ಎಂಚಾನ್ ಪಂದ್ ಕಮೆಂಟ್ ಮಲ್ಪಲೆ, ಒಂದು ಇಷ್ಟ ಒಂಜಿ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬೊಕ ಶೇರ್ಲ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಂಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.